ನಮಸ್ಕಾರ ಮಾತೆರೆಗ್ಲ ಎಂಚಲ್ಲರು ಇನಿ ನಮ್ಮ ಈ ಸತ್ಯನಾರಾಯಣ ಪೂಜೆಗೆ ಮಲ್ಪುನಂಚಿಂದ ಪ್ರಸಾದ ಶಪಥ ತಂಡ ಸಭಾದ ಬಂದ್ಲ ಪನ್ಪೆರ್ ಅವಿನಿ ಎಂಚ ಮಲ್ಪುನ್ ಪಂದ ತೋಕ ಸುರು ಕೊಂಜಿ ಬಣಲೆಗ್ ಏನ್ ಮಲ್ಪ ಮಲ್ಲ ಚಮಚಡು ಒಂಜಿ ಚಮಚದತ್ತು ತುಪ್ಪ ಪಾಡೊಂದುಲ್ಲೆ ಇತನಿಕ್ ಏನ್ ಮಲ್ಪ ಅರ್ಧ ಕಪ್ಪದಾತು ಬಾಂಬೆ ರವ ಸಪೂರ ಸಜ್ಜಿಗೆ ಬರ್ಪುಂಡತೆ ಅವಿನ್ ಪಾಡೋನುಡು ಗ್ಯಾಸ್ನ ಐನಾತ್ ಮೆಲ್ಲದಿದು ಸಜ್ಜಿಗೆನೆ ಕಾಯ ಅವನುಡು ಒಂಜಿ 2-3 ನಿಮಿಷ ಮುಟ್ಟ ಕಾಯಂಡಯ ಉಂಡು ಸಜ್ಜಿಗೆ ಕಾಯಿ ನೆಡ್ದು ಬೊಕ್ಕ ಏನ್ ಮುಲ್ಪ ಒಂಜಿ ಕಪ್ಪದಾತು ಪೇರ್ ಪಾಡೊಂದುಲ್ಲೆ ಪಜ್ಜಿ ಪೇರ್ ಪಾಡೊಡ್ಚಿ ಸುರುಟೆ ಒಂಜಿ ಚೂರು ಬೆಚ್ಚ ಮಲ್ತದ ಚೌಲಿ ಐನಂಚಿಂತ ಪೇರನ್ ಪಾಡೊನೋಡು ಸಜ್ಜಿಗೆ ದಾಲ ಗಂಟೆ ಕಟ್ಟಂದಿಲಕ ಒಂದು ಇಂಚಿನ ಕೈ ಬುಡಂದ ಸರಿಟ್ ಮಿಕ್ಸ್ ಮಲ್ತೊನ್ಗ ಅಂಚನೆ ನಿಕ್ಲು ಕಪ್ಪುಡು ಮೆಜರ್ಮೆಂಟ್ ಮಲ್ಪೋಡು ಪಂದಾಲಿಜಿ ಲೋಟೆಡ್ ಮಲ್ಪೋರು ಪಂದಾಡ ಒಂಜಿ ಲೋಟ ಸಜ್ಜಿಗೆ 2 ಲೋಟ ಪೇರ್ ಪಾಡಿ ಎರಡಾಂಡ್ ನನನೆಕ್ಕೆ ಏನ್ ಮುಲ್ಪ ಅರ್ಧ ಕಪ್ಪದಾತು ಸಕ್ಕರೆ ಪಾಡೊಂದುಲ್ಲೆ ನಮ್ಮ ಸಜ್ಜಿಗೆ ಇತ್ತದೆ ತೊಂದು ತುಲೆ ಅದೇ ಸಕ್ಕರೆ ಎಲ್ಲ ಪಾಡೊನೋಡು ಚಿಪೆ ಒಂಜಿ ಚೂರು ಕಮ್ಮಿ ಬೋರ್ಡ್ ಕಮ್ಮಿ ಮಂತರಣ ಅಂಡ್ ನನ್ನ ಸಕ್ಕರೆ ಕಲಡದು ಗಟ್ಟಿ ಆಪಿನ ಮುಟ್ಟು ಒಂದಿನ ಇಂಚೆನೆ ಕೈ ಬುಡಂದೆ ಮಗು ತೊಂದೆಪ್ಪುಡು ಈಗ ತೂಲಿ ನೊಂತೆ ಗಟ್ಟಿ ಒಂದು ಬತ್ತಂಡು ಈತನೆಕ್ಕೆ ಏನ್ ಮುಲ್ಪ ಅರ್ಧ ಚಮಚದಾತು ಏಲಕ್ಕಿದ ಪೊಡಿ ಪಾಡೊಂದುಲ್ಲೆ ಅವರ ಸರಿಯಿಟ್ಟು ಮಿಕ್ಸ್ ಮಲ್ತೊನ್ಗ ಒಂದು ಆಡಿತ್ತೆ ಲಾಸ್ಟ್ಗೆ ಏನು ಮುಲ್ಪ ಒಂಜಿ ಚಮಚದತ್ತು ತುಪ್ಪ ಪಾಡೊಂದುಲ್ಲೆ ತುಪ್ಪ ನಿಗಳು ಬೋರ್ಡ ಜಾಸ್ತಿಲ ಪಾಡೊನೊಲಿ ಸುರುಕೆ ಅಣ್ಣ ಏನು ಮುಲ್ಪ ಜಾಸ್ತಿ ತುಪ್ಪ ಯೂಸ್ ಮಲ್ದಿಜಿ ಖಾಲಿ ಒಂಜಿ 2 ಚಮಚದತ್ತು ಮಾತ್ರ ತುಪ್ಪ ಪಾಡದೆ ತುಪ್ಪ ಪಾಡಿನಾತ್ ಶಪಥ ತಿನಿಯರೆ ರುಚಿ ಆಪುಂಡು ಅಂಚೆನೆ ತುಲೆ ಬಣಲೆಗೆ ಒಂದು ಇಂಚ ಅಂಟರೆ ಬಲ್ಲಿ ಬಣಲೆ ಎಡ್ದು ಬುಡ್ದು ಬತ್ತಿಲೆ ಕಾಂಡ ಒಂದು ಕರೆಕ್ಟ್ ಆತನ ಪಂದಾರ್ಥ ಯಾವಿತ್ತೆ ಗ್ಯಾಸ್ ಆಫ್ ಮಲ್ಪುಗ ಇತ್ತ ನಮ್ಮ ಸಪ್ಪಾತ ಭಕ್ಷ ರೆಡಿ ಆಂಡ್ ಸರಿ ಅಂಚಾಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲಮಂತೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್.